ಮಾತ್ರೆಗಳ ಎಂಚೊಲ್ಲರು ನಿಕುಲ್ ತೂಂದುಲ್ಲರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ. ಇನಿ ನಾನು ಪಿರೊಂಜಿ ವ್ಲಾಗ್ಡ್ ಬರೊಂದುಲ್ಲ. ಇನಿ ಶಾಪಿಂಗ್ ಕಮ್ ಕುಕಿಂಗ್ ವ್ಲಾಗ್. ಸೊ ಒಂದು ಕೈತರೋಜಿ ಮಾರ್ಕೆಟ್ ಉಂಡು ಪಂಡೈತೆ ತಲಾಲ್ ಲೂಲು ಮಾರ್ಕೆಟ್ ತಲಾಲ್ ಸಾರಿ ರಡ್ಡುಂಡು ಒಂದು ಕೈತರ ಒಂದು ತಲಾಲ್ ಬುಕ್ಕಿ ಡೂಲು ನಾವು ಇನಿ ತಲಾಲಿಗೆ ಪೋದುಲ್ಲ. ಸೊ ಅಲ್ಪಡ್ದು ಮೀನು ಮಸ್ಸಮಯ ಆಂಡ್ಲು. ಸೊ ಮೀನು ಕನ್ಕಂದ ಆಂಡಿನಿ. ಸೊ ಅಡೆಗೆ ಹೋದು ಅಲ್ತ ಇತ್ತೆ ತಿಂಗಳು ಸೆಪ್ಟೆಂಬರ್. ಸೊ ಈ ಟೈಮ್ಡು ದುಬೈಡು ಮೀನಿಗೆ ಎಂಚ ರೇಟ್ ಉಂಡು ಏಟ್ ಪ್ರೈಸ್ ಉಂಡು ಪಂದು ಇಂಥ ವಿಡಿಯೋ ತೂಪಾವ್ಯಾನು. ಸೊ ಅವೇನು ಕಂತದ ಆ ಮೀನೊಂದು ಸ್ಪೆಷಲ್ ಆಗಿ ಕಜಿಪು ಏನ ಮಾಮಿ ಎಂಚ ಮನ್ಪಿರ್ ಪನ್ಲ ತೂಪಾವೆ. ಸೊ ಇಂಥ ವ್ಲಾಗ್ ಕುಕಿಂಗ್ ವ್ಲಾಗ್. ಸೊ ನೀವು ಮಾತೆಲ್ಲ ತೂಲೆ ಫುಲ್ ವಿಡಿಯೋ ಲಾಸ್ಟ್ ಮುಟ್ಟ ಏರ್ ಕೂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೈನ ಬಾಲೆ ಹಾಯ್ ಪನ್ಪಲ್ಲಿಗೆ ಹಾಯ್ ಬಲ್ಲಿ ಹಾಯ್. ಸೊ ಅಲ್ಲ ಇನಿ ಫಿಶ್ ಕರೆ ಬರ್ಪಲ್ಲ ತೆಪ್ಪು ಅಲ್ಲೇ ಒಂಜಿ ಒಟ್ಟಿನ ಫೋನಾಗ ಒಂದು ಆಲ ಬೋಡೆ ಕೈಟ್ ಒಂಜಿ ಟಾಯ್ ಒಂಜಿ ಡಾಗ ಇಜರ ಡಾಲ ಅಜ್ಜ ಅಲ್ಲ ಬಾಲೆ ಅಲ್ಲಿಗೆ ಬಾಲೆ ಉಂಟು ಕೆಲವು. ಸೊ ದಾಲ ಒಂಜಿ ಕೈಟ್ ಬೋಡೆ ಅಲ್ಲ. ಸೊ ಇಂಜನೆ ಡಾಗ್ ಬೋರ್ಡ್ ಕೈಟ್ ಎತ್ತು ವರ್ಷಕ್ಕೆ ಒಂದು ಜಲ ಬೋಡೆ ನೀವು ಬುಚ್ಚು ಬನ್ನಿ ಬುಚ್ಚಿ ದೂರ ಹೋಗ್ನು ನಮ್ಮ ಎತ್ತೆ ದೂರ ಹೋಗ್ನು ನಮ್ಮ ಸೈಕಲ್ ಬುಚ್ಚ ನಮ್ಮ ದೂರ ಹೋಗುಂದೆ ದೂರ ಹೋಗುನು ಬನ್ನಿ ದಾದ ಬೋರ್ಡ್ ಇದೆ ಗೇಟ್ ದಾದ ಬೋರ್ಡ್ ಅಲ್ಪ ದಾದ ಉಂಡಲ್ಪ ಚಾಕಿ ಅವ್ವೆ ಚಾಕಿ ಬೊಕ್ಕ ಐಸ್ ಕ್ರೀಮ್ ಇತ್ತ ಪಿದರ್ನಾಗ ಏನು ಪಂದಿತ್ತೆ ನಾನು ಚಾಕ್ಲೇಟ್ ಕಟ್ಪೆ ಕುಲ್ಲೆ ಇಲ್ಲ ಅಡ್ಪಂದು ಪಲ್ಗೆ ಏನು ಬತ್ತಿನ ಕೂಡಲೇ ಫಸ್ಟ್ ಲಕ್ಕದ ಚಾಕಿ ಉಂಡು ಒಂದು ಬೊಕ್ಕ ಲೇಸ್ ತುಪ್ಪ ಲೇಸ್ ಕಂದಿತ್ತೆ ಅಂಚೂರ್ಲೆ ಲೇಸ್ ಕೊಡ್ಪು ಜೇಪಲ್ಲ ಬಟ್ ಹಿಂಗೆ ಚಾಕ್ಲೇಟ್ ತಿಕ್ಕಿಜಿ ಅಲ್ಲಿ ತಿನ್ಪುನ ಐ ಕ್ಯಾನ್ ಲೇಸ್ ಕಂತೆ. ಸೊ ಲೇಸ್ ಕೊರ್ನ ಭಾರಿ ಖುಷಿ ಅಂಚ ಬೊಕ್ಕ ಅಡೆಗೆ ಪೋಣ ಒಂಜಿ ಐಸ್ ಕ್ರೀಮ್ ಏನು ಅಲ್ಲ ಏಪಲ್ಲ ಒಂಜಿ ಪಾಪ್ಸಿಕಲ್ ಹಾಕ್ತಂತೆ ಐಸ್ ಕ್ರೀಮ್ ಪಾಪ್ಸಿಕಲ್. ಸೊ ಅವನಿಗೇನು ಅಲ್ಲ ಸೊ ಅವನು ಎತ್ತು ಕೊರ್ಪಾಡೆ ಪೋಡ ಒಂಜಿ. ಸೊ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಇಂಥ ವ್ಲಾಗ್. ಸೊ ಪೊಯ್ ಬಲ್ಲಿ ಶಾಪಿಂಗ್ ಫಿಶ್ ಶಾಪಿಂಗ್ ಓಕೆ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಬಲ್ಲಿ come on ಸ್ವಲ್ಪ ದಾತುಂಡು ಏರೋಪ್ಲೇನ್ ಉಂಟು ರೀತಿ ಏರೋಪ್ಲೇನ್ ಉಂಡು ವೇರ್ ಇಸ್ ಏರೋಪ್ಲೇನ್ ಉಂಡು ತೂಪಾಲೆ ರೀತಿ ಉಂಡು ಪ್ಲೇನ್ ಪ್ಲೇನಾ ಎಂಚ ಅನ್ಪುನು ಅಂಚನಾ ఒక ఆర్స్ ఎంచం అనుకును 9 అనుకును ఆర్స్ ఒక షీప్ ఎంచం అనుకును ఒక డాగ్ పౌ ఒక క్యాట్ ఒక గోట్ బొక్క బేతే అంబ ఎంచాను కౌ ఎంచాను అనుకును కౌ కేజీ కౌ ఎంచాను అనుకును అందే గుట్టుగోలి అన్న బాలే ఇది 1 to 10 పల్లెప్పు ఓకే 6 9 10 ನಮ್ಮ ಇಷ್ಟೆಲ್ಲ ಐಪ ಮಾರ್ಕೆಟ್ ಬತ್ತಾ ಫಸ್ಟ್ ನಮ್ಮ ಬಂಗುಡೆ ಮೀನ್ತುಯ್ಯ ಎನೆಂಗೆ ಎತ್ತಲು ಐಕ್ 11 ದಿರಂ ಪಂಡೆರು 11 ದಿರಂ ಪಂಡ ನಮ್ಮ ಊರ 250 ರೂಪಾಯಿ ಅವು ಆಯ್ತಾ ನೋ ಮೀನು
ಮುಲ್ಪ ಎಟ್ಟಿ ತಗೊಂತನಮ ಎಟ್ಟಿಗೂ ಊರ್ದ ಒಂಜಿ 850 ರೂಪಾಯಿ ಪಂಡ ಮುಲ್ತ ಲೆಕ್ಕ ತೂತುನಾಗ 37 ದಿರಾಮ್. ನಂಗೆ ಮೀನಿಗೆ ಒಂಜಿ ಊರ್ದ 472 ರೂಪಾಯಿ ಮುಟ ಬರ್ಕೊಂಡು ಮುಲ್ತ 21 ದಿರಾಮ್. ಜೆಂಚಿಗೆ ನಮ್ಮ ಊರ್ದ 420 ರೂಪಾಯಿ. ಕುರ್ಚಿ ಆಯ್ತಾ ಮುಲ್ಪ ತೂರಿ ಮುಟ್ಲಿಗೆ ಶಾರ್ಕ್ ಮೀನಿಲ್ಲ ಉಂಟು. ಅಂಜನ್ ಮೀನಿಲ್ಲ ಉಂಟು. ಅಂಜನ್ ಮೀನಿಗೆಲ್ಲ ನಮ್ಮ ಊರ್ದ 480 ರೂಪಾಯಿ ಮುಟ ಬರ್ಕೊಂಡು. ಕೋರಿಗೆ ಇಂಚೂರು ಜಾಸ್ತಿ ಇತ್ತು 400 ಇರುವ ಅಂಚೆ ಜನ ಮಸ್ತ್ ಕಮ್ಮಿ ಇತ್ತು 200 ಚಿಲ್ಲರಿ ಮುಟ. ಇಂಡಿಯನ್ ಮಾಸದು 900 ರೂಪಾಯಿ. ನುಂಗೆಲ್ ಬೋಡೇರೇಗ ಇಷ್ಟನೇರೇಗ ಅಂದೆ ఒక ಶಾಪಿಂಗ್ ಪೂರ ಅಂದ್ ಸೊ ಇಲ್ಲಾಗ ಬತ್ತ. ನಮಸ್ಕಾರ ಮಾತಿರಿಗ್ಲ. ಸೊ ಈ ನಮ್ಮ ಒಂಜಿ ಮೀನ್ದ ರೆಸಿಪಿ ಬರೋದಿಲ್ಲ. ನೇತ ಕುದರು ಬಂಗುಡೆ ಕ್ಯಾಶ್ಯೂ ಮಸಾಲ. ಸೊ ಒಂದು ಕ್ಯಾಶ್ಯೂ ಪೂರ ಪಾಡ್ದು ಬೊಕ್ಕ ಬಾಕಿದ ಬೇರೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ನಮ್ಮ ಮಾಮಿ ಒಂಜಿ ಆರ್ನ ಸ್ಪೆಷಲ್ ಯೂನಿಕ್ ರೆಸಿಪಿ ಮಂತ್ಲಿರು ಒಂದು ಆರೇ ಟ್ರೈ ಮಂತದ್ದು ಮಂದಿಯ ರೆಸಿಪಿ ಒಂದು ಎಂಚ ಮನ್ಪಪ್ಪ ಅಂತ ನಿಕ್ಲಿದ್ದ ತೂಪಾವ ಮಾತೆಲ್ಲ ಟ್ರೈ ಮಂತದ್ದು ಎಂಚ ಆದಂತ ಬಂದಿದ್ದು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತ್ಲಿ. ಸೊ ಇಂಥ ವೀಡಿಯೋ ಸ್ಟಾರ್ಟ್ ಆಗ್ತೋಗತ್ತೆ ದರ್ಕ ಸ್ಟಾರ್ಟ್ ಆಯ್ತು. ಮೂಲು 1 kg ದಾತು ಬಂಗುಡೆ ಮೀನುಂಡು ಒಂದೊಂದು ಶೋಕ್ ಮಂತ್ ಕ್ಲೀನ್ ಮಂದಿದ್ದ. 2 ಮೀಡಿಯಂ ಸೈಜ್ ನೀರುಳ್ಳಿ, 2 ಟೊಮ್ಯಾಟೊ, ಎಣ್ಮ ಎಸಳು ಬೆಳ್ಳುಳ್ಳಿ ಚೂರು ಮುಚ್ಚಿ, ಚೂರು ಶುಂಠಿ, ಚೂರು ಬೇವ್ರೆ ಬೊಕ್ಕ ಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕುದ್ದೆ ಮುಂಚಿ ಉಂಡು ಮುಲ್ಪ. ಬೊಕ್ಕ ಜೀರಿಗೆ ಒಂಜರೆ ಟೀ ಸ್ಪೂನ್ ಬೊಕ್ಕ 2 ಟೀ ಸ್ಪೂನ್ ಕೊತ್ತಂಬರಿ, 1 ಟೀ ಸ್ಪೂನ್ ಮೆಂತೆ, ಚೂರು ದಾಸೆಮಿ ಬೊಕ್ಕ ಕ್ಯಾಶ್ಯೂ ಮುಲ್ಪ ಒಂಜಿ 10-12 ಕ್ಯಾಶ್ಯೂ ಉಂಡು. ಒಂದು ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋಡು ಈ ಖಜಿಪ್ ಮನ್ಪರೆ ಬೊಕ್ಕ ಒಂಪ ಪುಳಿನ ನೀರು ಪಾರ್ದಿತ್ತ ಚೂರು. ಫಸ್ಟ್ ನಮ್ಮ ಐಕ್ ಮಸಾಲ ರೆಡಿ ಮನ್ಪುಗ ಐಕ್ ಉದ್ದ ಮುಂಚಿ ಬೊಕ್ಕ ಉದ್ದ ಮುಂಚಿನ ಚೂರು ಎಣ್ಣೆ ಪಾರ್ದು ಚೂರು ಬೆಚ್ಚ ಮನ್ಪುಗ ಫ್ರೈ ಮನ್ಪುಗ ಪ್ಯಾಂಡ್. ಐಕಿತ್ತೆ ಎಡ್ಡೆ ಮುಂಚಿ ಪಾಡ್ಗ ಚೂರು ತವ್ವೆ 1 ಟೀ ಸ್ಪೂನ್ ಅರ್ಗೆ ತಂದ ಎಡ್ಡೆ ಮುಂಚಿ. ಐಕಿತ್ತೆ ದಾಸೆಮಿ ಬೊಕ್ಕ ಮೆಂತೆ ಪಾಡ್ಗ. ಐಕಿತ್ತೆ ಕೊತ್ತಂಬರಿ ಪಾಡ್ಗ. ಉಂದೇನು ಮಾತೆಲ್ಲ ಐತಲ್ಲ ಆಯ್ಕೆ ಮಂತ್ ಫ್ರೈ ಮನ್ಪುಗ ಅದೇ ಫ್ರೈ ಮಂತಾಂಡು ಇದು ತಂಡ ಇರ್ತಿ ಈಗ ಸೈಡ್ ಇತ್ತೆ ಪಿರೊಂಜಿ ಪ್ಯಾಂಡ್ ಎಣ್ಣೆ ಪಾರ್ದು ಚೂರು ನೀರುಳ್ಳಿನಿ ಫ್ರೈ ಮನ್ಪುಗ. ಅವು ಇತ್ತ ಮೀಡಿಯಂ ಬ್ರೌನ್ ಆಯ್ಬೊಕ್ಕ ಐಕು ಶುಂಠಿ ಪಾಡ್ಗ. ಐಕಿತ್ತೆ ಗ್ರೀನ್ ಮುಂಚಿಲ ಪಾಡ್ಗ 3 ದಿನ. ಒಂದೇನು ಮಾತೆಲ್ಲ ಇತ್ತ ಶೋಕ್ ಫ್ರೈ ಮನ್ಪುಗ.
इथे मात फ्राई आतन इत ऐके टೊಮೆಟೊ ಪಾಡ್ಗ ಟೊಮೆಟೊ ಐ ಬೊಕ ಕ್ಯಾಶ್ಯೂ ಕೊರಂಟ್ ಬೊಕ ಜೀರ್ದಿರಿ ಉಂದೆ ಮಾತ ಪಾಡ್ದು ಅವೆನು ಲೈಕ್ ಮಂತ್ ಫ್ರೈ ಮನ್ಪುಗ ಟೊಮ್ಯಾಟೊ ಸಾಫ್ಟ್ ಮೃದು ಆಪ್ನಂಬುತ್ತ ಫ್ರೈ ಮನ್ಪುಗ ಇತ್ತೆ ಫ್ರೈ ಆದಾಂಡು ಇತ್ತೆ ಮಾತ ಸಾಮಾನ್ ಪೂರ ಒಟ್ಟಿಗೆ ಪಾಡ್ದು ಕಡಿಕ ನಮ ಇತ್ತೆ ಮುಲ್ಪ ಮಣ್ಣದ ಬನಾಲೆ ಯೂಸ್ ಮಂತೊನ್ಲ ಖಜಿಪ್ ಮನ್ಪೆರೆ ಐಕ್ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡುವ ಫಸ್ಟ್ ಎಣ್ಣೆ ಶೋಕುಡು ಫ್ರೈ ಆಯ್ತೋಕ ಐಕ್ ಬೇವ್ರಿ ಪಾಡ್ಗ ಇತ್ತೈಕ್ ಅರೆಪ್ ಪಾಡ್ಗ ಕಡೆ ಇದ್ದಿನ ಅರೆಪು ಐಕಿತ್ತೆ ಚೂರ್ ನೀರ್ ಪಾರ್ದು ಶೋಕ್ ಮತ್ ಮಿಕ್ಸ್ ಮನ್ಪುಗ ಕೈಲ್ಡು ಐಕಿತ್ತೆ ಬಾಯ್ದೀದು ಚೂರ್ ಕೊದ್ದಿಯರೆ ಬುರ್ಕ ಇತ್ತೆ ಲಾಯ್ಕರ್ ಕೊದ್ದಿಯೊಂದುಂಡು ನಿಕ್ಲೆ ತೂವೊಲಿ ಇತ್ತೆ ಕೊದ್ದಿದಾಯಿ ಪೋಕ ನಮ ಐಕ್ ಮೀನ್ ಪಾಡ್ಗ ಬಂಗುಡೆ ಮೀನು ಮೀನ್ ಪೂರ ಪಾಡಿ ಪೊಕ್ಕ ಐ ಕೈಲ್ ಪಾಡ್ನ ಬುಡ್ಚಿ ಅವೆನ್ ಮೆಲ್ಲ ಇಂಚನೆ ತಿರ್ಗಾಗ ದಯಪಂಡ ಬಂಗುಡೆ ಮೀನು ಮಸ್ತ್ ಸಾಫ್ಟ್ ಮೀನು ಮಸ್ತ್ ಮೃದುವಾದ ಮೀನು ಅವು ಕೈಲ್ ಪಾಡ್ನ ಪೊಡಿ ಆಪುನ್ ಪನ್ಪುನ ಒಂಜೇ ರೀಸನ್ ಕಾರಣಗ್ ನಮ ಅವೆನು ಇಂಚನೆ ಚೂರು ಮಿಕ್ಸ್ ಮಂತೊಂದುಲ್ಲ ಇತೈಕ್ ಮೆಲ್ಲ ಕೈಲ್ ಪಾಡ್ದು ಚೂರು ಅಡೆಗೆ ಮಸಾಲ ಪೂರ ಮಿಕ್ಸ್ ಮಂತೊಂದುಲ್ಲ ಆಯ್ಕಿತ್ತೆ ರುಚಿಗೆ ಏತು ಪೋಡು ಆ ತುಪ್ಪು ಪಾಡ್ಗ
ಇತ್ತೆ ಕಜಿಪ್ಪು ಲಾಯಕದ ಕೊದಿಯೊಂದುಂಡು ಐಕ್ ಕೊತ್ತಂಬರಿ ಬಿತ್ಕಗ. ಇಡೆಗ್ ಬಂಗುಡೆ ಕ್ಯಾಶು ಫ್ರೈ ಮಸಾಲ ರೆಡಿ ಆಂಡ್ ನಿಕುಲು ಮಾತ ಟ್ರೈ ಮನ್ಪುಲೆ ನಿಕುಲು ತೂಲಿ ಏತು ಶೋಕ್ ಆದ ಕಜ್ಜಿ ಪಾತನ್ ಪಂದು ಭಾರಿ ಟೇಸ್ಟ್ ಆತನು ಮಾತ ಟ್ರೈ ಮನ್ಪುನೆ ಟ್ರೈ ಮಂತ್ ಎಂಚಾತನ್ ಪಂದು ತಿತ್ತು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಟ್ಲೆ ಅಪ್ಪ ಇಂಕಲ್ಲ ಖುಷಿ ಆಪುನ ಒಂಜಿ ರೆಸಿಪಿ ತೂಪಾಯಿನೈಕ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಇಂಚನೆ ಸಪೋರ್ಟ್ ಮನ್ಪುಲೆ ಪಂದಕೇನಂದುಲ್ಲೆ.